ನಿರಂತರವಾದ ಒಂಜಿ ಅಭಿಮಾನ ಜೀವಂತನಾರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಕರ್ ಬುಲ್ಪು ಬನ್ಪುನಂಚಿತ್ತಿನ ಒಂಜಿ ಪರಿಕಲ್ಪನೆ ಯೋಜನೆದ ಮುಖಾಂತರ ನಮ್ಮ ಯುವಕರಿಗೆ ಸ್ವ ಉದ್ಯಮ ಸೃಷ್ಟಿ ಮಾಡ್ಕೊಡು ಒಂಜಿ ಪರಿಕಲ್ಪನೆ ಉಂಡು ಅಂಚನೆ ಬ್ಯಾಕ್ ಟು ಊರು ನಮ್ಮ ಊರದ ಜವಣಿರ ಕಲ್ತದ್ದು ನಮ್ಮ ದೇಶ ಬಿಡ್ದು ವಿದೇಶಕ್ಕೆ ಪೋಯರ ಬಲ್ಲಿ ನಮ್ಮ ವಿಜಯ ವಿಕೋಟಿ ಚಾಂತರ್ಲು ಅಲ್ಲಿಪ್ಪಾದ ದೇವಸ್ಯ ಪಡೋರು ವಿಜಯ ಬಿ ಕೋಟ್ಯಾರನ್ನ ನಾವರ ಮಲ್ಲ ಚಾನ್ಸರ್ 1192. ಹಲೋ ಓ ರೋಹಿತ್ ಹೆಗ್ಡೆ ನಂಬರ್ ಕರ್ಣಕಂಬಳದ ರಡ್ನೇ ಭವನ ತೀರ್ಪಡೆನ ಮೂಡದ ಮಾಜಿ ಅಧ್ಯಕ್ಷರು ರವಿಶಂಕರ್ ಮಿಜಾರ್ ಜೊತೆ ಒಂದಲ್ಲಿ ಮೀನುಗಾರಿಕೆ ಮಾಜಿ ಅಧ್ಯಕ್ಷರಾದ ಪುನಶ್ಚೇತನ ನಿತಿನ್ ಕುಮಾರ್ ಜೊತೆ ಒಂದಲ್ಲಿ ಇಚ್ಚಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗೇಡನ್ನ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು ಇಚ್ಚಲಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗೇಡನ್ನ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು 1280 ಪ್ಲೀಸ್ ಓ ಬೋರದ ಗೊತ್ತು ಸತೀಶ್ ವಂಜನ ನಂಬರ್ ತೇರ್ಲು 1181 ವಿನಿತ್ ಶೆಟ್ಲ ನಮ್ಮೊಟ್ಟುಗಲ್ಲೇರು ವಿಟ್ಲ ಮೂಡುಂಬೈಲು ಅರುಣ್ ಹರೀಶ್ ಸಾಯಿ ಕೃಷ್ಣ ಅವರಿಗೆ ಆತ್ಮೀಯವಾದ ಸ್ವಾಗತ 1196 ಸತೀಶ್ ಶೆಟ್ಟನ ನಾಯರದ ಒಳಗಡೆ ನಮ್ಮದ ಶಾಂತರ್ಲು ಹನ್ನೊಂದು 66 ನಾನಂದ್ರೆ ನಿಕಲ್ನ ರಿಸ್ಕ್ ಎದುರೆದುರು ಪೋಪನ ತುಯ್ಯಾರು ಅಡ್ಡ ಪಾಸ ಅನ್ನಕ ದಯಮಲ್ತು ಗಮನಿಸಾಲೆ ಒಂಜಿ ಅವಘಡಗೆ ಕಾರಣ ಮಲ್ತು ಕೊರೊಚ್ಚಿ ಮಂಜೊಟ್ಟಿಡು ಅಂಚಿಂಜಿ ಪೋನಾಗ ಜಾಗ್ರತೆ ದಯಮಲ್ತದೆ 1268 ಬಾಬು ತನೆಪ್ಪಗೌಡರ ನಾರದ ಮಲ್ಲ ಚಾಂತರ್ಲು ಕಕ್ಕೆಪದ ಪೆರಿಂಗಾಲ್ ಬಾಬು ತನೆಪ್ಪಗೌಡರನ ಬುಂಜಿನ ನಂಬರ್ದ ನಾಬರ್ದಮಲ್ಲ ಕಕ್ಕೆಪದ ಪೆರಿಂಗಾಲ್ ಎ ಕಾರ್ಯಕ್ರಮ ಸಮೇತ ಈ ಕಂಬಳದ ಒಟ್ಟಿಗೆ ಆಯೋಜನೆ 1144 ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಭುಜನೆ ನಂಬರ್ದ ನಾರದ ಮಲ್ಲ ಚಾನ್ಸರ್ಲು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಭುಜನೆ ನಂಬರ್ದ ನಾಬರ್ದಮಲ್ಲ ಮಿಜಾರ್ ಎ 1161 ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ರಡನೇ ನಂಬರ್ದ ನಾರದ ಮಲ್ಲ ಚಾನ್ಸರ್ಲು ಮಿಜಾರ್ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ ರಡನೇ ನಂಬರ್ದ ನಾಬರ್ದ ಮಲ್ಲ ಚಾನ್ಸ್ ದೇರ್ಲು ಮಿಜಾರ್ ಅಂಚನೆ ಅಭಿಮತ ವಾಹಿನಿಡ್ಲ ನೇರ ಪ್ರಸಾರ ಒಂದುಂಡು ನಮ್ಮ ಕೊಡ್ಲಬಕ್ಕ ಅಭಿಮತ 1393 ಜಪ್ಪು ಮಂಕು ತೋಟ ಗೊತ್ತು ಅನಿಲ್ ಶೆಟ್ರನ ನಾವರ ಮಲ್ಲ ಚಾನ್ಸ್ ದೇರ್ಲು ಅವಿನಾಶ್ ನೀಲಂಕರ್ IAS ನಮ್ಮೊಟ್ಟಿಗೆ ಜೊತೆ ಆಗ್ತಾರೆ 1316 ಎಂ ಕೊರಗಪ್ಪ ಬಂಗೇರನ ನಾವರ ಮಲ್ಲ ಚಾನ್ಸ್ ದೇರ್ಲು ಬಂಟ್ವಾಳ ಮಣಿಹಳ್ಳ ಎಂ ಕೊರಗಪ್ಪ ಬಂಗೇರನ ನಾವರ ಮಲ್ಲ ಚಾನ್ಸ್ ದೇರ್ಲು ಮಣಿಹಳ್ಳ ಎಂ ಕೊರಗಪ್ಪ ಬಂಗೇರನ 1276 IAS ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರಿಂದ ಮಂಗಳೂರದ ನಾರದ ಮಲ್ಲ ಚಾನ್ಸ್ ದೇರ್ಲು ವೇದಿಕೆಯಲ್ಲಿ ಜೊತೆಯಾಗಿದ್ದೀರಿ ಶಕ್ತಿನಗರ ರಚನಾ ಮಹೇಶ್ ಜೋಗಿ ವಕೀಲರಿಂದ ಮಂಗಳೂರದಾಗ ಇದ್ದೇನೆ ಹಾಗೆ ನಮ್ಮ ಇವಾಗದ 1329 ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ರಡ ನಂಬರ್ದ ನಾರದ ಮಲ್ಲ ಚಾನ್ಸ್ ದೇರ್ಲು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ರಡ್ಡನೇ ನಂಬರ್ದ ನಾಬರ್ದಮಲ್ಲ ಎರ್ಮಾಲ್ ಬಿ 1200 80 ಬಡಗಬೆಟ್ಟ ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ನಾರದ ಮಲ್ಲ ಚಾನ್ಸ್ ದೇರ್ಲು 80 ಬಡಗಬೆಟ್ಟ ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ರನ 80 ಬಡಗಬೆಟ್ಟ ಕಲ್ಲಪಾಪು 1142 ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಭುಜನೆ ನಂಬರ್ದ ನಾರದ ಮಲ್ಲ ಚಾನ್ಸ್ ದೇರ್ಲು ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ ಶೆಟ್ಟರ್ನ ಒಂಜನೇ ನಂಬರ್ದ ಕರಿನ ಕಂಬಳದ ಒಂಜನೇ ಬಹುಮಾನದಿರ್ಲು 1168 ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾರದ ಮಲ್ಲ ಚಾನ್ಸ್ ದೇರ್ಲು ಬೋರದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ
ಬೋರದ ಗುತ್ತು ಸಿ 12-06. ಬಾಬು ಕನೆಯಪ್ಪ ಗೌಡ್ರನ್ನ ರಡ ನಂಬರ್ದ ನಾಯರ್ದ ಚಾನ್ಸರ್ಲು ಕಕ್ಕೆಮದ ಪೆರಿಂಗಾಲ್ ಬಾಬು ತನೆಪ್ಪಗೌಡರ ಬಿ 12-37. ಕಡಬಾಯಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ರಡ ನಂಬರ್ದ ನಾಯರ್ದ ಚಾನ್ಸರ್ಲು ಮಂಗಳೂರು ಮರಕಡ ಬಾಯಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಬಿ ರಾಘವೇಂದ್ರ ಸಹ ಜೊತೆ ಆತೇರು ಶ್ರೀನಿವಾಸ್ 11 ಸಂಸ್ಥೆ ಅಂಚನೆ ಮೆಡಿಕಲ್ ಕಾಲೇಜ್ 84. ಮುಖ್ಯಸ್ಥರು 84. ಚಾನ್ಸರ್ಲು ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟನ ಮಾಳ ಆನಂದ ನಿಲಯ ಮಾಲಕೆರೆ ಜಿಕೆ ಭಟ್ರ ನಮ್ಮೊಟ್ಟಿಗೆ ದಿನೇಶ್ ಶೆಟ್ಟನ 11-83. ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಯರ್ದ ಚಾನ್ಸರ್ಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾಯರ್ದ ಮಲ್ಲ ಚಾನ್ಸರ್ಲು ಲಕ್ಷ್ಮಣ ಕರೆಕ್ಟ್ ಬರೋದಪ್ಪನ ಹೊಸ್ಮಾರು ಸೂರ್ಯಶ್ರೀ 11-65.